ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನೇಕಲು ಮದ್ವೆದ ಇಲ್ಲಡಿಲ್ಲ ಇತ್ತೆ ಮದ್ಮೆಯರಿಗೆ ಮದ್ವೆಗೆ ದಿಯೊಂದಿದ್ದೇವೆ ನಮ್ಮ ತೂಕ ಎಂಚ ಮದ್ವೆಗೆ ಆಗ್ತದೆ ಹಾಯ್ ಇರೇ ಪಾತೀನಿ ಎಕಡೆ ವಸ್ತಾರ ಎಲ್ಲ ಎಲ್ಲ ಗಂಗಣ್ಣ ಮಗನ ಒಂದು ಎಲ್ಲ ದೊಡ್ಡಮ್ಮ ಮೋಕೆಲ್ಲ ದೊಡ್ಡಮ್ಮ వచ్చిన ಮದ್ಮಯರು ಮದ್ವೆಗೆ ಓಂಡಾಯ್ತು ಲೆಮೂಲುಂಡು ಶೋಕತ್ ಪಿರಾಡ್ ಕೈ ಪಿರಾ ಇಂಚ ಇಂಚ ಅಂತಂದಿಲ್ಲ ಅವು ತೋಜಡತ್ತ ಮದ್ಮಯರಿಗೆ ಚಾಪುಡು ಮದ್ದಿಮೆ ಎಲ್ಲ ಗೊತ್ತ ಒಂದೆಲ್ಲ ಕೂಡ ಒಂಜಿ ದೊಡ್ಡಮ್ಮ ಮದ್ವೆಯರ್ನ ಅಮ್ಮ ಅವರೊಟ್ಟಿಗೆ ನಾವು ಸಂಬಂಧ ಪಕ್ಕದ ಜೋರ ಮಾನ್ವಿ ಆಂಟಿಗೆ ಡಿಶಿಮ್ ಡಿಶಿಮ್ ಅನ್ಕೋಲ್ಲ ಕಲವೇರು ಅಲ್ಲ ಹಾಕಿಲ್ಲ ಪೆಟ್ಟಿಗೆ ಅಲ್ಲ ಅಲ್ಲ ಕೊಂಚ ಪೆಟ್ಟು ಮೂರುಡು ದಿನ ಗೊಬ್ಬೊಂದುಲ್ಲೇರು ಮದುವೆದ ವಿಡಿಯೋ ಮನ್ಪ್ಲೆ ಐಕೆ ಎಂಕ್ಲ ಒಂಜಿ ಲೈಕ್ ಮನ್ಪ್ಲೆ ನಿಕ್ಲಿ ಪೂರಕ್ಲ ಯಾವ ఈయన గేమ్ ఈయన పరిచయం ఉన్నెన్న ఎన్న దొడమ్మ అక్కన అమ్మ అమ్మల్ల దొడ్డల ముట్టడ కుశల్ కాకున్ కుశల్ నా కారు
ಹೇಗೆ ಬನ್ನಿ ನಾನು ತೋರಿಸಿ ಈಗ ಬರ್ಪಣ ದೂರು ಆಯ್ ಆಯ್ ಎಂಗೆ ಇದು ಬಿದ್ದಾಡಿ ಒಂದಿಲ್ಲ
ಇದನ್ನ ಅಡ್ಸಕ್ಕ ಇದು ಬಕಲ್ ಸೋಕ್ ದೋಜಿ ಅಲ್ಲಿ ಅವನೂರಿ ಇಲ್ಲಿ नहीं पढ़े टीचर हिंदी में बात करो।
हिंदी में बात करने को कुछ नहीं है। सोने का वक्त है, कोई सोने नहीं देगा। ಯಾವ ಹೆಂಗ್ಲ ತುಳುಕ ಜನ ಫ್ರೆಂಡ್ಸ್ ತುಯ್ಯರತೆ ಅಣ್ಣನ ಮದಿಮೆ ಮಸ್ತ್ ಗಮ್ಮತ್ ಯಾನ್ ಈ ವಿಡಿಯೋನ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್.